ಬಾಬದ ಮಿತ್ತಿ ಎಲ್ಲ ಕೂಚಿ ಬೇರೆ ಮಗಳು ಏನು ಯಾನ ನೆಟ್ಟು ಕೂಚೋಡಿಗೆ ಹಾಲು ನೆಟ್ಟು ಕೂಚಿದಲ್ಲ ಯಾ ನೆಟ್ಟು ಮುದ್ದು ಬಾಬಾ ಯಾನ ಇನ್ನ ಮಿತ್ತು ಕೂಚುಜಿ ನೋಡಿ ಬಾಳೆನ್ ಮೀ ಪದೇಶ ಕಾತನೆ ಹುಲ್ಲು ಜಾರೆ ಬುಬ್ಬಾ ಜಾರ ಬಾಬಾತೆ ಈ ಹುಲ್ಲು ಬಂದು ಏನು ಹುಲ್ಲು ಹಾಯ್ ಫ್ರೆಂಡ್ಸ್ ಗುಡ್ ಈವ್ನಿಂಗ್ ಏನು ಚಲರ್ ಪೂರೆಲ್ಲ ಯಶವಂತು ಲೆಲಿಶಾಗ್ ಇನ್ನಿಲ್ಲ ಮರ್ದಿಗೆ ಹೋದ್ ಬರ್ತೀನಿ ಒಂಚೂರು ಹುಷಾರಿಜ್ಜ ನಂಚ ಇಂದಾದ ಗೊತ್ತಿರ ಫ್ರೆಂಡ್ಸ್ ನಾನು ಪೂಂಬೆದ ಪಲ್ಯ ಮಲ್ತಿತ್ತೆ ಪಂಡ ದುಂಬು ನಮ್ಮ ದೊಡ್ಡನಾಗಿ ಪೂರ ಒಂಜಿ ಪೂಂಬೆದ ಪಲ್ಯ ಅಂತ ಹೇಳ್ದು ಅವೆನ್ ತಿಂತೇನೆ ಒಂಜಿ ಖುಷಿ ಸೊ ಇನ್ನು ಪೂಂಬೆ ಒಂಜಿ ಎರಡು ಮೂಜಿ ಪೂಂಬೆ ಇತ್ತೇನೆ ಸೊ ಇನ್ನೊಂಜಿ ಪಲ್ಯನ ಮಲ್ತೇನ ಪಂಡ ದುಂಬು ಎಂಚ ಮಲ್ತಂದಿತ್ತೇನೆ ಅಂಚನೆ ಸೊ ಅವೇನು ಎಂಚ ಮಲ್ಪುಂಡು ಸುಲಭ ಆಯ್ತು ಬಂದು ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಾಡ್ತಂದಿಲ್ಲ ಫ್ರೆಂಡ್ಸ್ ಸೊ ಇಂಥ ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮಾಡ್ಕೊಳ್ಳಿ ಅಂಚನೆ ಫಸ್ಟ್ ಟೈಮ್ ನನ್ನ ವಿಡಿಯೋ ತೊಗೊಂಡಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಫ್ರೆಂಡ್ಸ್ ಅಂಚನೆ ಈ ರೆಸಿಪಿನ ಪೂರ ನೊಟ್ಟಿಗೆಲ್ಲ ಶೇರ್ ಮಾಡ್ಲಿ ಯಶವಂತುಲೆ ಚಾಮಿ ಚಾಮಿ ನಾನು ಹಾಯ್ ಪಲ್ಲ ಫ್ರೆಂಡ್ಸ್ಗೆ ಎತ್ತು ದಿನ ಅಂದಿದ್ದು ಪನ್ನಂದೆ ಹಾಯ್ ಫ್ರೆಂಡ್ಸ್ ಅಲ್ಲ ಬೇತೇನೆ ಚಾಮಿಗೆ ಹಾಯ್ ಫ್ರೆಂಡ್ಸ್ ಬನ್ನಿ ಹಾಯ್ ಫ್ರೆಂಡ್ಸ್ ಬನ್ನಿ ಹಾಯ್ ಫ್ರೆಂಡ್ಸ್ ಬನ್ನಿ ಈ ಸೆಲೆದು ಹೋತಲ್ಲ ಅಲ್ಲೇ ಮೊಬೈಲ್ ತಗೊಂಡಂತೂ ಮಸ್ತ್ ಖುಷಿ ಆಗ್ನು ಅಲ್ಲೇ ವಿಡಿಯೋ ಅನ್ಪೋಲಿತ್ತೆ ಮೊಬೈಲ್ ಪತ್ತೊಂದು ನಮ್ಮ ಪತ್ತ ನೋಡೋದು ಇಜ್ಜಿ ಏನು ಪೇಪರ್ ಓದಿರ್ಬೋದು ಲಿಸ್ಟ್ ಮೇಲೆ ಪೇಪರ್ ಓದಿರ ಬರ್ತಾರ ಮುಲ್ಪ ತುಲೆತೇನು ಪೂಮೆನ್ ಶೋಕು ಕೊಚ್ಚಿ ದೀತೇನೆ ಕೊಚ್ಚಿದು ಉಪ್ಪು ಪಾಡ್ದು ಇಣ್ಣ ಬೊಕ್ಕ ಕಣ್ಣೀರು ಬಿಡ್ಪುಂಡು ಬೆಚ್ಚ ತೆಲಿ ಪಾಡ್ದು ಅಂಚ ಬೆಚ್ಚ ನೀರು ಎಂಚ ಪಾಡ್ದು ದೆಪ್ಪೆರ ಹಾಪುಂಡು ಕಣ್ಣೀರ್ನ ಇತ್ತೆ ಮೂಲೆ ಏನು ಒಗ್ಗರಣೆಗೆ ಬನಲೆ ದೀವೊಂದೆ ಏನು ಮುಲ್ಪೆನಿ ಗ್ಯಾಸರ್ ಮಲ್ತೊಂದು ಇಜ್ಜಿ ಪಿದೈ ಮಲ್ತೊಂದುಲ್ಲೆ ಒಂಜಿ ಸೂಪ್ ಹೊತ್ತು ನಂಜಿ ಮಲ್ಲ ಬಂಗ ಮುಲ್ಪ ಬೊಕ್ಕದೆಲ್ಲ ಸಮಸ್ಯೆ ಇಜ್ಜಿತ್ತೆ ಅನ್ ಸೂಲ ಪೊತ್ತ ಒಂದುಲ್ಲೆಲ್ಪ ಬನಲೆ ಬೆಚ್ಚಾನಾಗ ಒಗ್ಗರಣೆ ಮಲ್ತೊಂಡ್ಗ ಮಸ್ತ್ ಸುಲಭ ಉಂಡು ಅಂಚನೆ ಮಸ್ತ್ ಟೇಸ್ಟ್ ಆಪುಂಡು ಅಂಚನೆ ಪೂಂಬೆ ತಿಂಡ ನಮ್ಮ ದೇಹಕ್ಕೆ ಮಸ್ತ್ ಆರೋಗ್ಯ ಲಾಭಲ ಉಂಡು ನಾರಿನಾಂಶ ಪುರ ಜಾಸ್ತಿ ಉಂಡು ನಮ್ಮ ಪೂಂಬೆಡಿ ಇತ್ತೇನು ಒಗ್ಗರಣೆಗೆ ಎಣ್ಣೆ ಪಾಡೊಂದುಲ್ಲ ಯಾನ್ ಮುಲ್ಪ ತಾರೈದು ಎಣ್ಣೆ ತೆತ್ತೊಂದೆ ಓ ಎಣ್ಣೆಲ್ಲ ಯೂಸ್ ಮನ್ಪೊಲಿ ಇತ್ತೆ ಎಣ್ಣೆ ಬೆಚ್ಚಾನಾಗ ಫಸ್ಟ್ಗೆ ಬೆಳ್ಳುಳ್ಳಿ ಪಾಡೋನ್ವೆ ಯಾನು ತುಲೆ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ನಾಳೆದು ಐನ ಆಜಿ ಸಲ್ದಾತ ಬೆಳ್ಳುಳ್ಳಿ ತೆತ್ತೊಂದು ಇತ್ತೆ ತುಲೆ ತುಲೆ ಬಾರಿ ಸ್ಲೋ ಪೊತ್ತೊಂದುಂಡು ಫಸ್ಟ್ ಸೂಪ್ ಹೊತ್ತನ ಬೇಗ ಬೇಗ ಹಾಪುಂಡು ಅಂಡ್ ಒಗ್ಗರಣೆಗೆ ಸ್ಲೋ ಪೊತ್ತನೇ ಇಡ್ಡೆ ಇತ್ತೆ ಬೆಳ್ಳುಳ್ಳಿ ಶೋಕು ಕಾಯಿ ಬುಕ್ಕ ನೆಕ್ ಸಾಸಿವೆ ಪಾಡೊಂದುಲ್ಲೆ ಒಂಜಿ ಚಮಚದ ಸಾಸಿವೆ ಉಂಡು ಮಸ್ತ್ ಪೂಂಬೆ ಎತ್ತನ ಇಡ್ಡೆ ಹಾಪುಂಡು ಒಂಚೂರು ಪೂಂಬೆ ಎತ್ತನ ಬೇಯ್ತಾನಾಗ ಚೂರು ಹಾಪುಂಡು ಅಂಚ ಇತ್ತೆ ಸಾಸಿವೆ ಚಿಟಪಟ ಅಂದ್ಪುಡನಾಗ ಬೇವು ಸೊಪ್ಪು ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ನೀರುಳ್ಳಿ ತಂದಿತ್ತೆ ಆಯಿಲ್ನ ಪಾಡೊಂದುಲ್ಲೆ ಇತ್ತಿನ ಬೊಕ್ಕ ಕಾಯಿ ಮುಂಚಿ ಮೂಜಿನ ಹಾಲು ಟೊಮೆಟೊ ಒಂಜಿ ಮಲ್ಲದೆ ತೊಂದೆ ಅವೇನು ಪಾಡೋನ್ಗ ಇದೊಂದು ಶೋಕು ಒಗ್ಗರಣೆ ಬೇಯ್ಯಡು ಶೋಕು ಸ್ಮ್ಯಾಶ್ ಆಪ್ ನಂಚ ಆನೆಟ ಇದನ್ನು ಶೋಕು ಫ್ರೈ ಮಾಡ್ತಾನೆ ನೋಡು ಒಗ್ಗರಣೆಗೆ ಮಸ್ತ್ ಸುಲಭ ಉಂಡು ನೆಕ್ ಅರೆಪು ಪಾಡ್ಲ ಮಂತು ನೋಡಿ ಅರೆಪು ಪಾಡ್ದೆ ಇಂಚ ಮಲ್ಪುಂಡು ಬಂದೊಂದು ವೀಡಿಯೋ ಮಲ್ತದೆ ಒಂದೇನು ಅರೆಪು ಪಾಡಂದೆ ಒಗ್ಗರಣೆ ದುಂಬು ಪೂರ ದೊಡ್ಡನ ಕ್ಲಿಂಚ ಮಲ್ತೊಂದು ಇತ್ತಿರುತ್ತೆ ಅವು ಶೋಕು ಸ್ಮ್ಯಾಶ್ ಆನಿತ್ತೆ ನಮ್ಮ ಪೂಂಬೆ ಕೊಚ್ಚಿದ್ದೀವಿ ಒಂದತ್ತ ಆಯ್ವೆಲ್ನ ಪಾಡೋನ್ಗ ಮಸ್ತ್ ಸೂಪರ್ ಹಾಕೊಂಡು ದುಂಬು ಪೂರ ಇಂಚನೆ ಮಲ್ತೊಂದಿತ್ತೀರು ಇತ್ತೆ ಪೂರ ಈ ಅರೆಪು ಅವು ಒಂದು ವೆರೈಟಿ ಒಯ್ದಂಡು ಆ್ಯಂಡ್ ಇತ್ತೆ ಇಂದು ದುಂಬು ಇಂಚ ಮಲ್ತೊಂದು ಗಂಜಿ ಒನಸಗೊಂದು ಸೂಪರ್ ಹಾಪುಂಡು ಗಂಜಿ ದೊಟ್ಟಿಗೆ ಅದನ್ನು ತಿಂದರೆ ಭಾರಿ ಎಡ್ಡೆ ಹಾಪುಂಡು ಮತ್ತು ಮಸ್ತ್ ಸಂಪುಲ್ ಅಂದು ದೇಹಗೆ ಪೂಂಬೆ ಚಟ್ನಿ ಮಲ್ಪುರೆ ಪೂಂಬೆ ಚಟ್ನಿ ಇಷ್ಟ ಪೂಂಬೆ ಚಟ್ನಿ ಹೆಚ್ಚಿನ ಇಷ್ಟ ಅದು ಎಂಕ್ಲಂಜನೆ ಪೂಂಬೆ ಚಟ್ನಿ ಪಂಡ ಮಸ್ತ್ ಇಷ್ಟ ಈ ಪಲ್ಯಲ್ಲ ಇಷ್ಟ ಪೂಂಬೆದ ಓವೇ ರೆಸಿಪಿಲಿ ಇಷ್ಟ ಇತ್ತೆ ಪಕೋಡ ಅವು ಒಂದು ಪೂರ ಮಲ್ಪುವೆರು ಪೂಂಬೆಡ್ದು ಒಗ್ಗರಣೆ ಸೋಕು ಮಿಕ್ಸ್ ಮಲ್ತದ ಒಂದಕ್ಕೆ ನಮ್ಮ ರುಚಿಗೆ ಬೋಡಾಯ್ತು ಉಪ್ಪು ಪಾಡೋನ್ಗ ಇತ್ತೆ ಅನ್ಮಲ್ಪ ಉಪ್ಪು ಪಾಡೊಂದುಲ್ಲೆ ನೆಟ್ ನೀರು ಬರ್ಪುಂಡು ಆಂಡ್ಲ ಒಂಚೂರು ಬೇಯ್ಯರೆ ಬೇಗ ಶೆಕೆಟ್ಟೆ ಬೇಯ್ಪುಂಡು ಒಂಚೂರು ಬೇಯ್ಯರೆ ಒಂಚೂರು ನೀರು ಪಾಡೊಂಡೇನು ಇತ್ತೆ ನಮ್ಮ ಪುಳಿತ ನೀರ್ಲ ಚೂರು ಪಾಡೋನ್ಗ ಈಗ ಪುಳಿತಾಂಶ ಪೂರ್ಣ ಟೇಸ್ಟ್ ಆಪುಂಡು ಅಂಚ ಟೊಮೆಟೊ ಪಾಡ್ದ ಅಂಡ್ಲ ಬೊಕ್ಕ ನೆಕ್ಕೊಂದು ಬೇಯ್ತಾಯಿ ಬುಕ್ಕ ನೆಕ್ ತಾರೈ ಮುಂಚಿದ ಪೊಡಿ 2 ಚಮಚ ತಂದೆ ಗರಂ ಮಸಾಲೆ ಅರ್ಧ ಚಮಚ ಅಂಚನೆ ಒಂಜಿ ಅರ್ಧ ಗಡಿ ತಾರೈ ತಂದೆ ಅಯ್ಯನ್ ಪೂರ ಇತ್ತೆ ಪಾಡೋನ್ಗ ಒಟ್ಟಿಗೆ ಮುಂಚಿದ ಪೊಡಿ ಅವು ಒಂದು ಬೇತೆ ಬೇತೆ ಪಾಡೋನುಲ್ಲ ಏನು ಬಟ್ಟಲ್ಲಿ ಒಟ್ಟಿಗೆ ಪಾಡೋನು ಬತ್ತಿತ್ತೆ ಪಿದೈ ಅಡಿಗೆ ಮಂತೊಂದುಲ್ಲೆ ಅದು ಅಂಚಾತ್ ಅಯ್ನ ಒಟ್ಟಿಗೆ ಪಾಡೊಂದುಲ್ಲೆ ಇತ್ತೆ ತುಲೆ ಸೋಕು ಪಾಡ್ದು ಅಯ್ನ ಸೋಕು ಮಿಕ್ಸ್ ಮಲ್ತೊಂಡು ನಾನು ಬೇಯ್ತಾಯಿ ಬುಕ್ಕ ಫಸ್ಟ್ಗೆ ಪಾಡ್ರಜ್ಜಿ ಫಸ್ಟ್ಗೆ ಅಂಚನೆ ಒಗ್ಗರಣೆ ಬೇಯ್ಯರೆ ದೀಪುನಿ ಶೆಕೆ ಕೌರಪ್ಪ ಬೇಯ್ಪುನು ಮಸ್ತ್ ಟೈಮ್ ದಲ್ಲದೆ ತೊಂಜಿ ಸೊ ಇತ್ತೆ ರೆಡಿ ಅಂತುಲೆ ನಮ್ಮ ಸೂಪರ್ ಟೇಸ್ಟಿ
ಪೂಂಬೆ ಪಲ್ಯ ಒಂಚೂರು ನೀರು ನನ್ನ ಅಜ್ಜರು ಗಂಚಿದೊಟ್ಟಿಗೆ ಸೂಪರ್ ಆದಿಪ್ಪುನು. ಸೊ ನಿಕ್ಲೋರು ಇಂಚನೆ ಪೂಂಬೆ ದಿಕ್ಕನ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್ ಪಲ್ಯ. ಸೊ ಇಂಥ ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲೆ. ಅಂಚನೆ ಅಂದರೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೊಗೊಂದುಲ್ಲಾರನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್. ಸೈಡ್ ಉಪ್ಪುನ ಬೆಲ್ ಬಟನ್ ಕ್ಲಿಕ್ ಮನ್ಪೇನೆ ಮರಪೊಡ್ಚಿ. ಸೊ ಇಂಥ ರೆಸಿಪಿನ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೇ ನೊಟ್ಟಿಗೆಲ್ಲ ಶೇರ್ ಮನ್ಪ್ಲೆ. ಬಾಯ್ ಬಾಯ್, ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.